ಹಲೋ ವೀಕ್ಷಕರೇ, ಇತ್ತೆ ನಾನು ತೊಜಂಕದ ವಡೆ ಇಂಚ ಮನ್ಪುನ ಪಂದ್ ತೋಜ್ಪಾವೊಂದುಲ್ಲೆ. ಬೋಡಿಪ್ಪುನ ಸಾಮಗ್ರಿ ತೊಜಂಕ್ ಬಕ್ಕ ಅರಿತ ಪೊಡಿ, ಒಂಚೂರು ಉಪ್ಪು, ಪೊಡಿ ಉಪ್ಪು, ಎಡ್ಡ್ ಕಾಯಿ ಮುಂಚಿ ಒಂಜಿ ಶುಂಠಿ ದೊತ್ತೊಂದೆ. ಫಸ್ಟ್ಗ್ ತೊಜಂಕದ ಈ ದಂಟನ್ ಮಾತ ಬುಡ್ಪಾವೊಡು, ಕಾಲು ಇರೇನ್ ಮಾತ್ರ ದೊತ್ತೊನೋಡು. ಇತ್ತೆ ಐತ ದಂಟನ್ ಮಾತ ಕ್ಲೀನ್ ಮಂತದ ಕಾಲಿ ಯಾನ್ ಇರೇನೆ ದೊತ್ತೊಂದೆ. ಇತ್ತೆ ಅರಿತ ಪೊಡಿ ಮನ್ಪುನಿ ಎಂಚ ಪಂಡ ಈ ಬೊಳಂತರಿನ ಒಂಚೂರು ನುಂಗೆರೆ ಪಾಡೋಡು. ನುಂಗೆರೆ ಪಾಡಿ ಬಕ್ಕ ಐಕ್ ಸರಿ ನುಂಗಿ ಬಕ್ಕ ನಮ್ಮ ಬನಲೇಡದಿದ್ದು ಪೊತ್ಪೊಡು. ಎಣ್ಣೆ ಪಾಡ್ರೆ ಬಲಿ ಕಾಲಿ ಇಂಚನೆ ಪೊತ್ಪೊಡು. ಪೊತ್ತಿ ಬಕ್ಕ ಐಕ್ ರಡ್ಡ್ ಮುಂಚಿಲ ಪಾಡೋಡು, ಉದ್ದ ಮುಂಚಿ ಸರಿ ಪೊತ್ತಿ ಬಕ್ಕ ಅವೇನು ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮನ್ಪೊಡು. ತರಿ ತರಿಯಾದುಪ್ಪೋಡು. ಇವಾಗ ಅರಿತ ಪೊಡಿ ರೆಡಿ ಆಪುಂಡು. ಈ ತೊಜಂಕ್ ನಮ್ಮ ಕೈಟ್ಟೆ ತುಂಡು ಮಂತುಂಡ ಆಪುಂಡು. ಇತ್ತೆ ಯಾನು ತೊಜಂಕದ ಒಡೆ ಮನ್ಪೆರೆ ಚೂರು ಮುಂಚಿಂದ ತೊಂದೆ, ಮುಂಚಿನ ಸಣ್ಣ ಮೂರ್ದೆ ಬಕ್ಕ ಶುಂಠಿನ ತುರಿದು ಪಾಡ್ದೆ. ಶುಂಠಿನ ಇಂಚ ಕಟ್ ಮಂತ್ ಪಾಡೊಚ್ಚಿ ತುರಿದು ಪಾಡ್ಲಿ. ಎಡ್ದು ಬಕ್ಕ ಇಂಚ ಕೈಟೆ ಕಟ್ ಮಂತಿತ್ತಿನ ತೊಜಂಕನ್ ಪಾಡೊಂದುಲ್ಲೆ. ಐಕ್ ಬೋಡಿಚಿನ ಅದು ಉಪ್ಪು ಪಾಡ್ಲಿ. ಉಪ್ಪು ಪಾಡಿ ಬಕ್ಕ ಈ ಅರಿತ ಪೊಡಿ ಪಾಡ್ಲಿ. ಅರಿತ ಪೊಡಿ ಪಾಡಿ ಬಕ್ಕ ಈ ನೀರ್ದೊಟ್ಟಿಗೆ ಮಿಕ್ಸ್ ಮನ್ಪೋಡು. ನೀರು ಪಾಡ್ದು ಇಂಚ ಮಿಕ್ಸ್ ಮನ್ಪೋಡು. ಅವು ಗಟ್ಟಿ ಬನ್ನೆಟ ಮುಟ್ಟ ಮಿಕ್ಸ್ ಮನ್ಪೋಡು. ನಮ್ಮ ಬೋಡಿತಿನ ಅರಿತ ಪೊಡಿ ಪಾಡ್ದು ಇಂಚ ಮಿಕ್ಸ್ ಮಂತದ ಇಂಚ ಉಂಡೆ ಕಟ್ಟೋಡು. ಇಂಚ ಉಂಡೆ ಕಟ್ಟರೆ ಅವು ಬರೋಡು ನಮಕ್. ಇಂಚ ಒಂಜಿ ಚಟ್ಟಂ ಬಡಲಾಕ ಉಂಡೆ ಕಟ್ಟೋಡು. ಈ ರೀತಿ ಅದು ಉಂಡೆ ಕಟ್ಟು ದಿವುಡು. ಇತ್ತೆ ಯಾನು ಎಣ್ಣೆನ ಬೆಚ್ಚಾದಿತ್ತೆ. ಎಣ್ಣೆ ಬೆಚ್ಚಾತಂದು ಒಂಜೊಂಜಿ ಒಡೆನ್ ಪಾಡ್ಗೈಕ್ ಇಂಚ ಈ ರೀತಿ ಅದು ಪಾಡೋಡು. ಸರಿ ಕಾಯೋಡು. ಪಕ್ಕ ಗ್ಯಾಸ್ ಒಂಚೂರು ಮೆಲ್ಲದಿಲಿ, ಫಾಸ್ಟ್ ದಿಗ್ಯಾರಡ ಗ್ಯಾಸ್ ನಾವು ಮೇಲ್ದ ಭಾಗ ಕಾಯಿಂಡು ಇಡಿತ ಭಾಗ ಅಂಚೆನೆ ಉರಿಯುಂಡು ಕಾಯುತ್ತಿ ಸ್ಲೋಟೆ ಕಾಯಡವು. నేను ಒಂಚೂರು ತಿರ್ಗಾದ ಪಾಡ್ಗ ತೆಂದು ಸರಿ ಕಾಯ್ದಂತುಲಿ ಇತ್ತೆ ಅಂದೇನ ದೆತ್ತೊಂದುಲ್ಲೆ. ಇದು ತೊಜಂಕ್ ಸೊಪ್ಪುದ ಒಡೆ ಆತಂದು ತುಯ್ಯರತೆ ವೀಕ್ಷಕರು ಇಂಚ ಸುಲಭ ತೊಜಂಕ್ ಸೊಪ್ಪುದ ಒಡೆ ಮನ್ಪುಲಿ ಬಂದು ನಿಕುಲ್ಲ ಟ್ರೈ ಮನ್ಪುಲಿ. ಉರ್ಪೆಲ್ ನೊಪ್ಪುದೊಟ್ಟಿಗೆ ಇಂಚಿನ ಒಡೆ ಎತ್ತಿನ ಗಮ್ಮತ್ತದ ಬನ ಸಾಪುಂಡು. ನಿಕುಲ್ಲ ಟ್ರೈ ಮನ್ಪುಲಿ. ನನ್ನ ಚಾನಲ್ಗೆ ಲೈಕ್ ಮನ್ಪುಲಿ, ಶೇರ್ ಮನ್ಪುಲಿ, ಸಬ್ಸ್ಕ್ರೈಬ್ ಮನ್ಪುಲಿ.